ಕದ ಇಂಚಿನ ಕ್ವಶನ್ ಪಂಡ ಲಿಟಲ್ ಪ್ರಿನ್ಸ್ ಯಾಪ ಬರಿಯರೆ ಅಂದ್ರಿ ಯಾಪ ಚೈತ್ರ ಗೊತ್ತಿಚ್ಚಿ ಮಲ್ಲ ಮಟ್ಟ ಕೊಂಚ ಪೋದಿತ್ತ ಬಟ್ ಅವು ಟೈಮ್ ಎನ್ನ ಟೈಮ್ ಕರೆಕ್ಟ್ ಇಚ್ಚಿಂದ ಮನೊಳ್ಳಿ ದಯಮಾಡ ಐದೊಟ್ಟು ಮಗದಿರಕ ಸಾಂಗ್ ಬರ್ತದೆ ತುಂಬ ಜನ್ಮದ ನೆನಪಾಂಡೆ ಅದ ಹಾಗಾಗಿ ಏನೊಂದಿಲ್ಲ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜಾ ಅಂಚನೆ SP ಕುಲಾಲ್ ಪಮ್ಮಿ ಅತ್ತಿಗೆ ಕುವೈಟ್ಗೆ ಪೋಪು ಜರಿ 6ಗೆ ಕೂಡಂಜಿ ಲಾಸ್ಟ್ ಕ್ವಶನ್ ಧನ್ವಿತಾ ಶೆಟ್ಟಿ ಪನ್ಪುನಾರು ಯೂಟ್ಯೂಬ್ ಸ್ಯಾಲರಿ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್ ಮಾದರಿಗಳ ನಮಸ್ಕಾರ ಮಸ್ತ್ ದಿನಡ್ದು ದುಂಬು ಏನೊಂಜಿ ಪೋಸ್ಟ್ ಪಾಡ್ದಿತ್ತೆ ಕ್ವಶನ್ ಆ್ಯಂಡ್ ಆನ್ಸರ್ ಪಂಡದು ಒಂಜಿ ಪೋಸ್ಟ್ ಪಾಡ್ದಿತ್ತೆ ಯಾಕೆ ಸುಮಾರು ಜನ ಕಮೆಂಟ್ ಮಲ್ದೇರು ಅಂಚ ಐಕೊಂಜಿ ಇತ್ತೆ ರಿಪ್ಲೈ ಕೊಟ್ಟು ಅಂಚಿನ ಪೊರ್ತು ಕೆಲವರು ಕ್ವಶನ್ ಪಾಡ್ದೇರು ಮಸ್ತ್ ಕ್ವಶನ್ ದಾಲೆಜ್ಜಿ ಒಂತೆ ಕ್ವಶನ್ ಸುಪ್ಪನು ಕ್ವಶನ್ಗೆ ಎಂಕ್ಲಿ ನೀ ರಿಪ್ಲೈ ಕೊರ್ಪ ಏರೆ ಇಂಚಿನ ಕ್ವಶನ್ ಪಾಡ್ದೇರು ಬಂದು ತೂಕ ಓಕೆ SK ಕ್ರಿಯೇಷನ್ಸ್ ಪನ್ಪುನಾರು ಕಮೆಂಟ್ ಪಾಡ್ದೇರು ಈರ್ನ ಫ್ಯಾನ್ ಫ್ರಮ್ ಉಡುಪಿ ಈರ್ನ ಫ್ಯಾಮಿಲಿ ಪಂಡ ಮಸ್ತ್ ಇಷ್ಟ ಈರ್ನ ವಿಡಿಯೋಸ್ ಮಿಸ್ ಮಲ್ಪುಜಿ ಈರ್ನ ವಿಡಿಯೋ ತೂವನಗ ಅಮ್ಮ ಗುಡ್ ಕುಕ್ ಪಂದ್ ಗೊತ್ತಾಕೊಂಡು ಎನ್ನ ರಿಕ್ವೆಸ್ಟ್ ದಾದ ಪಂಡ ಈರ್ ಅಮ್ಮ ಮಲ್ಪುನಂಚಿನ ಎಡ್ಡೆಡ್ಡೆ ರೆಸಿಪಿ ವಿಡಿಯೋ ಅಪ್ಲೋಡ್ ಮಲ್ಪಲೆ ಪ್ಲೀಸ್ ಬ್ರೋ ಪಂದ್ SK ಕ್ರಿಯೇಷನ್ ದಾರ್ ಕಮೆಂಟ್ ಪಾಡ್ದೇರು ಥ್ಯಾಂಕ್ ಯು SK ಕ್ರಿಯೇಷನ್ ಮಸ್ತ್ ಥ್ಯಾಂಕ್ಸ್ ಅಮ್ಮ ಅವೇ ರೆಸಿಪಿ ಮಲ್ತೊಂದು ಅಪರೂಪ ಬರ ಬೊಕ್ಕ ಡೈಲಿ ನಾರ್ಮಲ್ ರೆಸಿಪಿ ಆದು ಪುನದ ಎಂಚಿನ ರೆಸಿಪಿ ಪುಂಡು ಅವೇ ಅಂಚಿನ ರೆಸಿಪಿ ಆದು ಪುನ ಅಂಚಾದ ನಮ್ಮ ಜಾಸ್ತಿ ದಾಲ ಇಂಥ ಬಗ್ಗೆ ವಿಡಿಯೋ ಮಲ್ತದ ಪಾಡ್ಲೆಕ್ಕ ಇಜ್ಜಿ ಬೊಕೊಂದಾದ ಪಂಡ ಯಾಪಲ್ನ ಅಪರೂಪ ಹೋಗೋರ ಮಾತ್ರ ದಾದಾನ ಫಂಕ್ಷನ್ ಇತ್ತಂದಾನ ಮಾತ್ರ ನಮ್ಮ ಅಲ್ಪ ಭಯಂಕರ ರೆಸಿಪಿ ಯಾವುದು ಪುನಃ ಅಂಚದಾಲ ಇತ್ತಂದಾನ ಪಾಡುವ ಖಂಡಿತವಾದಲ್ಲ ನೆಕ್ಸ್ಟ್ ಕ್ವಶನ್ ತೋಕ ಯಕ್ಷ ಪ್ರೇಮಿ ಸ್ವರಾಜ್ ಪನ್ಪುನಾರ್ ಕಮೆಂಟ್ ಮಾಡಿದಿರಿ ಹಾಯ್ ಯುವರ್ ಆಲ್ ಫ್ಯಾಮಿಲಿ ಬಿಗ್ ಫ್ಯಾನ್ ಬ್ರೋ ಈರ್ನ ಫ್ಯೂಚರ್ ಡ್ರೀಮ್ ದಾಯ್ತೆ ಬ್ರೋ ನಿಕ್ಲೇನ ಲಿಟಲ್ ಪ್ರಿನ್ಸ್ ಯಾಪ ಬರಿಯರೆ ಒಂದು ಬಾರಿ ಅಂಜಿ ಅಂದೆ ಟುಪ್ಪನಂಚಿನ ಕ್ವಶನ್ಸ್ ಇಂಟ್ರೆಸ್ಟಿಂಗ್ ಕ್ವಶನ್ಸ್ ಫ್ಯೂಚರ್ ಡ್ರೀಮು ದಾದಂದು ಸುರುಪನ್ಕ ಎನ್ನ ಫ್ಯೂಚರ್ ಡ್ರೀಮ್ ಪನ್ಪುನ ಒಂಜಿ ಫಿಲ್ಮ್ ಮೇಕಿಂಗ್ ಎಂಕಲ್ನ ಎನ್ನ ಈತನಟ್ಟೆ ಅವೇ ಫೀಲ್ಡ್ ಬರೋದಿಲ್ಲ ಫಿಲ್ಮ್ ಮೇಕಿಂಗ್ ದ ಬಗ್ಗೆ ಕಲ್ಪೋಡು ಆತೇವಂಡ ಫಿಲ್ಮ್ ಮಲ್ಪೋನ ಇಜ್ಜಾವು ಗೊತ್ತಿಜ ಸೆಕೆಂಡರಿ ಬಟ್ ಎಡ್ಡೆ ಕ್ಯಾಮ್ರಾಮ್ಯಾನ್ ಆವಡು ಬೊಕ್ಕೊಂಜಿ ಎಡ್ಡೆ ಎಡಿಟರ್ ಆವಡು ಕಲ್ದಿನ ಆ್ಯಕ್ಚುಲಿ ಎಡಿಟರ್ ಎಡ್ಡೆ ಒಂಜಿ ಎಡಿಟರ್ ಪ್ಲಸ್ ಕ್ಯಾಮ್ರಾಮ್ಯಾನ್ ಆವಡು ಪನ್ಪಿನೊಂಜಿ ಆಸೆ ಉಂಡು ಮನಸ್ಸು ಬೊಕ್ಕ ಅವು ಬುಡ್ನುಂದಾಂಡ ಒಂಜಿ ಎಡ್ಡೆ ಲಾಗರ್ ಆವಡು ಪಂಡದಂಜಿ ಆಸೆ ಉಂಡು ತೂವಡು ಐಡ್ದು ಬೊಕ್ಕದ ಇಂಚಿನ ಕ್ವಶನ್ ಪಂಡ ಲಿಟಲ್ ಪ್ರಿನ್ಸ್ ಯಾಪ ಬರಿಯರೆ ಅಂದ್ರಿ ಯಾಪ ಚೈತ್ರ ಗೊತ್ತಿಚ್ಚಿ ಸದ್ಯಕ್ಕೆ ಚೈತ್ರ ಡೇಂಕ್ಲೆಗ್ ಲಿಟಲ್ ಪ್ರಿನ್ಸ್ ಅಂಚಾದ ಸದ್ಯಕ್ಕೆ ಲಿಟಲ್ ಪ್ರಿನ್ಸ್ ಬರ್ಪುಜಿ ಆಲ್ಮೋಸ್ಟ್ ಒಂಜಿ 4-5 ಇಯರ್ಸ್ ಅಂಜಿ ಅದ ಪಂಡ ಮೇನ್ ಅದಾದ ಪನ್ನಾಗ ಚೈತ್ರ ಐತೆ ಎಜುಕೇಶನ್ ಆ ಒಂದು ಉಪ್ಪನೆಡದವರ ಐತ ಬಗ್ಗೆ ದಾಲ ಇಂದು ಥಿಂಕ್ ಮಲ್ದಿಜ ನೆಕ್ಸ್ಟ್ ಕ್ವಶನ್ ತೂಕ ಮಿಸ್ಟರ್ ಮಂಜು ಲಾಗ್ಸ್ ಈರ್ನ ಕಂಪ್ಲೀಟ್ ಲಾಗ್ ಮಲ್ಪನ ಸೆಟಪ್ ಓಯಿನ್ ಮಾತ ಯೂಸ್ ಮಲ್ಪರು ಪನ್ಲೆ ಯಾನ್ ಯೂಸ್ ಮಲ್ತೊಂದುಪ್ಪನ ಸೆಟಪ್ ಭಯಂಕರ ದಾಲೆಜ್ಜಿ ಯಾನಿತ್ತು ಸದ್ಯಕ್ಕೆ ಯೂಸ್ ಮಲ್ತೊಂದುಪ್ಪನು ಗೋಪ್ರೋ ಹೀರೋ 9 ಒಂದು ಗೋಪ್ರೋ ಹೀರೋ 9 ಪನ್ಪುನ ಒಂಜಿ ಮಾಡೆಲ್ ಯೂಸ್ ಮಲ್ತೊಂದಲ್ಲೇ ಸದ್ಯಕ್ಕೆ ಐಕ್ ದುಂಬಿ ಯಾನ್ ಮೊಬೈಲ್ ಯೂಸ್ ಮಲ್ತೊಂತೆ ಅಂದ್ವೆ ಮೊಬೈಲ್ ಪೋಕೋ X3 ಮೊಬೈಲ್ ಯೂಸ್ ಮಲ್ತೊಂದಿತ್ತೆ ಅವು ಅತ್ತಂದೆ ಬೇತೆ ಉಪ್ಪುನಂಚಿನ ಇಕ್ವಿಪ್ಮೆಂಟ್ ಸೋನಿ A7 III ಕ್ಯಾಮ್ರಾ ಮಿರರ್ಲೆಸ್ ಕ್ಯಾಮ್ರಾ ಅವತ್ತಂದೆ ಬೇತ ನಮ್ಮ ಉಪ್ಪುನಂಚಿನ ಐಟಮ್ಸ್ ಲೈಟ್ಸ್ ಉಂಡು ಎಲ್ಲೆಲ್ಲ ಲೈಟ್ಸ್ ಉಂಡು ಗೋಡಕ್ಸ್ದಾಗಲ್ಲ ಬೊಕ್ಕ ಫ್ಲಾಶಸ್ ಅಂಚಿನ ಮತ್ತು ಅಮ್ಮದ ಲಾಗ್ ಯೂಸ್ ಆಪುಜಿ ಲಾಗ್ಗೆ ಮೇಯ್ನ್ ಆದ ಗೋಪ್ರೋನ ಯೂಸ್ ಮಲ್ತೊಂದು ಜ್ಞಾನ ಅಂಚ ನೆಕ್ಸ್ಟ್ ಕ್ವಶನ್ ಎನ್ ಕ್ರಿಯೇಷನ್ ಪನ್ಪುನಾರ ಹಾಯ್ ನಿಶಾಂತ್ ಲವ್ ಫ್ರಮ್ ಮ್ಯಾಂಗ್ಳೂರ್ ಈರೆಗ್ ಯೂಟ್ಯೂಬ್ ಸ್ಯಾಲರಿ ತಿಕ್ಕಂಡ ಏತ್ ಬೊಕ ಈರ್ನ ಇಲ್ಲದಕ್ಕಲ್ನ ಮಾತಿರ್ನಲ್ಲ ಇಂಟರ್ವ್ಯೂ ಮನ್ಪಲಿ ಥ್ಯಾಂಕ್ ಯು ನಿಶಾಂತ್ ಯೂಟ್ಯೂಬ್ ಸ್ಯಾಲರಿ ತಿಕ್ಕದಿರು ಒಂಜಿ ಸರಿ ಆಯ್ತು ಸುಮಾರು ಸರಿ ಮಂತ್ಲಿ ತಿಕ್ಕೊಂದುಂಡು ಅವು ಏತ್ ಪಂಡದು ಅವು ನೆಕ್ಸ್ಟ್ ಏನು ರಿವೀಲ್ ಮಲ್ಪೆ
ಬೊಕ್ಕೊಂಜಿದ ಪನ್ನಗ ಇಲ್ಲದಕ್ಕಲ್ನ ಇಂಟರ್ವ್ಯೂ ಆಲ್ಮೋಸ್ಟ್ ಮಾತಾಡಗಳ ಪರಿಚಯ ಉಂಡು ಬೊಕ್ಕ ಮಾತೆರ್ಲ ಇಲ್ಲದಕ್ಕಲು ತಿಕ್ಕುಜೇರು ನಂಗೆ ಪೂರ ಬೇಲದ ಬ್ಯುಸಿ ಅಂಚ ಮಾತಾಯ ಹೇಳಿದವರ ಮಾತೆಲ್ಲ ಒಟ್ಟಿಗೆ ತಿಕ್ಕೇರೆ ಅದನ್ನ ಫಂಕ್ಷನ್ ಇತ್ತನೇ ಒಟ್ಟಿಗೆ ತಿಕ್ಕೊಂದು ಪಾತಿ ರಜೆ ಇತ್ತು ನಾನು ಅಂಚ ಮಾತ ಬಟ್ ಆ ರಜೆ ಇಪ್ಪು ನಾನು ಯಾನು ಒಪ್ಪುಜಿ ಆ್ಯಕ್ಚುಲಿ ದೇವಣ್ಣ ಸಂಡೇ ಜಿಂದನ ದಾದನ ಎಡ್ಡೆ ದಿನ ತಾನೆ ನಮಗೆ ಶೂಟು ಅಂಚ ದಾದನ ಒಪ್ಪುಂಡು ಅಂಚ ಶ್ವೇತಾ ಜೀವನ್ ಪನ್ಪುನವ್ರಿಗೆ ಕಮೆಂಟ್ ಮಾಡಿದಿರಿ ನೀವು ಡೈಲಿ ಲಾಗ್ ಯಾಕೆ ಹಾಕಲ್ಲ ಕಂಟೆಂಟ್ ಸಿಕ್ಕಲ್ಲ ಅಂತ ಮಾತ್ರ ಹೇಳಬೇಡಿ ಪ್ಲೀಸ್ ಡೈಲಿ ಲಾಗ್ ಹಾಕಿ ಪ್ಲೀಸ್ ಇದು ರಿಕ್ವೆಸ್ಟ್ ಶ್ವೇತಾ ಜೀವನ್ ಥ್ಯಾಂಕ್ ಯು ಕಮೆಂಟ್ ಪಾಡ್ನೇಕ್ ಆ್ಯಕ್ಚುಲಿ ಎಂಕಲ್ ಡೈಲಿ ಆಲ್ಮೋಸ್ಟ್ ಡೈಲಿ ಪಾಡೊಂದೇ ಉಲ್ಲ ಬಟ್ ತೂ ಒಂದು ಇಜ್ಜೆ ರಾತೆ ಐಕ್ ಎಂಕ್ ದಾಲ ಮಲ್ಪೆರ ಆಪುಜಿ ಆ್ಯಕ್ಚುಲಿ ನಿಕ್ಲು ಸಬ್ಸ್ಕ್ರೈಬ್ ಕರೆಕ್ಟ್ ಮಲ್ತಿತ್ತಾರ್ನ ಪ್ಲಸ್ ಬೆಲ್ ಐಕಾನ್ ಆಲ್ ಬಂದು ಪ್ರೆಸ್ ಮಲ್ತಿತ್ತಾರ್ನಂಡ ಆ ಎಂಕ್ ಪಾಡ್ನಂಚಿನ ವೀಡಿಯೋಸು ನಿಕ್ಲೆ ಖಂಡಿತವಾಗಲ ರೀಚ್ ಆಪುಂಡು ಐಟ್ಲ ನಿಕ್ಲೆಗ್ ಮೇಯ್ನ್ ಅದಾದ ಪನ್ನಗ ನಿಕ್ಲೆಗ್ ವೀಡಿಯೋಸ್ ಬರ್ತಿಯೊಟ್ಟಿಗೆ ಮಿತ್ರೊಂದು ನೋಟಿಫಿಕೇಶನ್ ಬರ್ಪುಂಡುತ್ತಲೆ ಆ ನೋಟಿಫಿಕೇಶನ್ ನಿಕ್ಲು ಸ್ಕಿಪ್ ಮಲ್ತಾರಂದಾಂಡ ನಿಕ್ಲ ಏನು ಓಪನ್ ಮಲ್ಪಂದೆ ತೂ ಅಂದೆ ಇತ್ತರಂದಾಂಡ ಬೊಕ್ಕ ನಿಕ್ಲು ಜಸ್ಟ್ ಅವಳ ಸರ್ಚ್ ಮಲ್ತದ ತಿಕ್ಕಂಡ ನಮ್ಮ ಫೀಲ್ಡ್ ಬಂದಾಗ ತಿಕ್ಕಂದಾಂಡ ತುಯ್ಯರಂದಾಂಡ ನಿಕ್ಲೆಗ್ ಬೊಕ್ಕ ನೋಟಿಫಿಕೇಶನ್ ಬರ್ಪುಜಿ ಒಂದು ಮೂಜಿ ಸಲ ಮಾತ್ರ ಕರೆಕ್ಟ್ ಆದ ನೋಟಿಫಿಕೇಶನ್ ತೋಜನ ಆ ನೋಟಿಫಿಕೇಶನ್ ಆನ್ ಮಾಡ್ತಿದ್ದೆ ನಿಕ್ಲು ತುಯ್ಯರ್ ನಾನು ಎಂಗ್ಲು ಪಾಡ್ನಂಚಿನ ಪ್ರತಿ ಒಂಜಿ ವೀಡಿಯೋಸ್ಲ ನಿಕ್ಲೆ ಕರೆಕ್ಟ್ ಆದ ರೀಚ್ ಆವೊಂದು ಪುಣ್ ಓಲಾಂಡಲ ನಿಕ್ಲು ಅವೇನು ಸ್ಕಿಪ್ ಮಾಡ್ತಾರೆ ನಾನು ಒಂಜಿ ಸರ್ತಿ ಸ್ಕಿಪ್ ಮಾಡ್ತಾರೆ 2 ಸರ್ತಿ ಸ್ಕಿಪ್ ಮಾಡ್ತಾರೆ 3 ಸರ್ತಿ ಸ್ಕಿಪ್ ಮಾಡ್ತಾರೆ ಅಂದ 4ನೇ ಸರ್ತಿ ನಿಕ್ಲೆಗೆ ಆ ನೋಟಿಫಿಕೇಶನೇ ಬರ್ಪಿಜಿ ಸ್ಟಾಪ್ ಮಾಡ್ಬೇಕು ಯೂಟ್ಯೂಬ್ದಾಗಲಿ ಗೊತ್ತಂದೆ ಅವಾಗ ಆಲ್ಮೋಸ್ಟ್ ಎಂಕ್ಲು ಡೈಲಿ ಪಾಡೊಂದುಲ್ಲ ಒಂಜೊಂಜಿ ದಿನ ಮಿಸ್ ಆಪುಂಡು ಪನಿಯರ್ ಆಪುಜಿ ನಮ್ಮ ಶೂಟ್ ಉಡುಪು ಆತಂದಾಂಡ ಇಂಚಿನಾಂಡಲ್ಲ ವರ್ಕ್ ಇಡಿತ್ತಂದಾಂಡ ಒಂಜೊಂದು ದಿನ ಎಡಿಟಿಂಗ್ ಆದಿಚ್ಚಿಂದಾಂಡ ಪಾಡ್ಯರ ಮಾತ ಆಪುಜಿ ಅಂಡ್ ಆಲ್ಮೋಸ್ಟ್ ಡೇ ಪಾಡೊಂದುಲ್ಲ ಡೈಲಿ ಪಾಡೋಲ್ಲ ವಾರಡ್ ಒಂಜಿ 2-3-4 ವೀಡಿಯೋ ಪಾಡೊಂದೇ ಉಲ್ಲದ ಅಲ್ಲ ಮಿಸ್ ಮಲ್ತೊಂದು ಇಜ್ಜಿದೆ ಬಟ್ ಎಂಕಲ ಆಪುಂಡು ವ್ಯೂವರ್ಸ್ನಾಗ ತೂವೊಂದು ಉಪ್ಪು ಪನ್ನಾಗ ಒಂಜಿ ದಿನ ಗ್ಯಾಪ್ ಆಯನೊಟ್ಟಿಗೆ ಎಂಕೆ ಆಪುಂಡು ವಿಷಯ ಒಂಜಿ ಗ್ಯಾಪ್ ಅನ್ನತ ದಾದ ಮಲ್ಪುನು ಪಂಡದು ಬಟ್ ಇರ್ ಪನ್ನಕನೆ ಕಂಟೆಂಟ್ ತಿಕ್ಕುಜಿಂದ ತಿಕ್ಕುಂಡು ಅಂಡ್ ಕೆಲವೊಂಜಿ ಕಂಟೆಂಟ್ ನಮ್ಮ ಯೂಟ್ಯೂಬ್ಡು ಅಂಚಿನ ಅವು ಪೋಪುಜಿ ಮೂವ್ ಆಪುಜಿ ಅಂಚಾದು ಮಾತ ಕಂಟೆಂಟ್ ನಾ ಪಾಡ್ಲೆಕ್ಕ ಇಜ್ಜಿ ಮೇನ್ ಅದು ಲಾಗ್ ಫನ್ನಿ ನಾ ಪಾತೆರ್ನ ಬತ್ತನ ಕಾಮಿಡಿ ಲಾಗ್ಸ್ ಮಾತ ಎಡ್ಡೆ ಪೋಪುಣ ಅವು ಬುರ್ದಿಯಾನು ಮಸ್ತ್ ವೀಡಿಯೋಸ್ ಉಂಡು ಎಣ್ಣೆಂಟು ತೂಲೆ ಅವ್ರು ಚೆಕ್ ಮಾಡ್ಬೋದು ಐತೈತ ವ್ಯೂಸ್ ಏತೈತೆ ಉಂಡು ಪಗ ನಿಕ್ಲೆ ಗೊತ್ತಾಪುಂಡು ಅವು ದಾಯಕ್ಕೆ ಪೋಪುಜಿ ಎಂಚಿನ ನಿಕ್ಲೆ ದಾಯ ರೀಚ್ ಆಪುಜಿ ಪಂಡದು ಓಕೆ ಥ್ಯಾಂಕ್ ಯು ಅಚಲ್ ವಿಟ್ಲ ಪನ್ಪುನಾರು ಕಮೆಂಟ್ ಮಾಡಿದರೆ ಎನ್ನ ಆತ್ಮೀಯರೇ ಅಚಲ್ ವಿಟ್ಲ ಈರ್ನ ಎಜುಕೇಶನ್ ಬೊಕ್ಕ bkcreation ಬಗ್ಗೆ ಪಂಡದು ಆಲ್ಮೋಸ್ಟ್ ಎಣ್ಣನೆ ಕ್ವಶನ್ ಚೈತ್ರ ಒಂಜಿ ಕ್ವಶನ್ ಇಚ್ಚಾನದ ಅಂಚೆ ಎನ್ನ ಎಜುಕೇಶನ್ ಬರ್ತದೆ ಯಾನ್ ಕಲ್ತದಿನಿ PUC ಐದು ಬೊಕ್ಕ ITI ಐದು ಬೊಕ್ಕ ಒಂಜಿ ವರ್ಷ ಎಡಿಟಿಂಗ್ ಕೋರ್ಸ್ ಮಾಡಿದೆ bkcreation ಪನ್ಪಿ ನಾವು 2017 ರೆಡಿ ಆತನು ಸ್ಟಾರ್ಟ್ ಮಲ್ತಿತ್ತೇನೆ ಅಪ್ಪಗನೆ ಐದು ಬೊಕ್ಕ ಸ್ಟಾರ್ಟ್ ಮಲ್ತದು ಈತ ನೆಟ್ಟ ಒಂಜೊಂಜಿ ಮೂಮೆಂಟ್ ಬರೋನುಂಡಾತಿ ಫಸ್ಟ್ಗ ವೆಡ್ಡಿಂಗ್ ವರ್ಕೇ ಜಾಸ್ತಿ ನಮ್ಮ ಮಲ್ತೊಂದುಪ್ಪುನು ಅವು ಬಿಟ್ಟು ನಾನು ಇಡೀಟ್ ಒಂಜಿ ಶಾರ್ಟ್ ಫಿಲ್ಮು ಅಂಚಿನ ಪುರ ಮಲ್ದ ಐತೆ ಕೆಲವೊಂಜಿ ಇಲ್ಲ ಫಿಲ್ಮುಡು ಆ್ಯಕ್ಟೆಲ್ಲ ಮಲ್ದ ಪ್ಲಸ್ ಇಂಚಲ ವರ್ಕ್ ಮಲ್ತೊಂದು ಲಾತಿ ಅನ್ನ ಮಲ್ಲ ಮಟ್ಟಗೆ ನಮ್ಮ ಪೋಪಿನಂಚಿನ ಅವಕಾಶ ನಲ್ಲ ಬೈಜಿ ವೆಯ್ಟಿಂಗ್ ಮಲ್ತೊಂದು ಲಾತಿ ಮಲ್ಲ ಮಟ್ಟ ಒಂಜಿ ಪೋದಿತ್ತ ಬಟ್ ಅವು ಟೈಮ್ ಎನ್ನ ಟೈಮ್ ಕರೆಕ್ಟ್ ಇಚ್ಚಿಂದು ಬರಲಿ ದಯಪಂಡ ಲಾಸ್ಟ್ ಟೈಮ್ ಅವೇ ಕಾಂತಾರ ಪನ್ಪಿನ ಒಂಜಿ ಫಿಲ್ಮುದೊಂಜಿ ಶೂಟುಡು ಯಾನ್ ಮೇಕಿಂಗ್ ಸ್ಟಿಲ್ ಮೇಕಿಂಗ್ ದ ಸ್ಟಿಲ್ಸ್ ದೇಪೆರ ಪೋದಿತ್ತೆ ಅಪಗ ಎಂಕ್ ಐಟ್ ಎಡ್ಡಂಜಿ ಆಪರ್ಚುನಿಟಿ ಎಂಕ ಬೈದಿನ ಬಟ್ ಎಂಕ ಆ ಟೈಮುಡು ಎನ್ನ ಮದಿಮೆದ ಟೈಮಲ್ಲ ಸೇಮ್ ಆಂಡು ಜಾನ್ವರಿ ಟೈಮ್ಡೆ ಎಂಕ ಆಪರ್ಚುನಿಟಿ ಬತ್ತಿತ್ತೇನೆ ಅಪ್ಪ ಒಂಜಿ ತಿಂಗೊಲ್ದ ಶೆಡ್ಯೂಲ್ ಹಾಕದು ಬೊಕ್ಕ ಹೆಂಗೆ ಪೋಯಾರ ಆಯ್ಚಿ ಬೊಕ್ಕ ಅಕ್ಲಿಗಳ ಬೇತ ಜನ ತೋಡ ನಂಚ ಹಿಡಿದವರ ಆ ಒಂಜಿ ಚಾನ್ಸಸ್ ಎಲ್ಲ ಏನಾದ್ರು ಮಿಸ್ ಅಂಚ ಅದು ನೆಕ್ಸ್ಟ್ ತೂವಡು ದೇವರೆತ್ತಾಂಡ ನನಗೆ ಆತ ಚಾನ್ಸ್ ಕಾತೊಂದಿಲ್ಲ ಓಕೆ ಇತ್ತ ಚೈತ್ರ ಒಂಜಿ ಎಡ್ಡೆ ಕ್ವಶನ್ ಬೈದಂಡು ಸುಮಾ ಬಾಲು ಪನ್ಪುನಾರೊಂಜಿ ಕ್ವಶನ್ ಕೇಂದಿರಿ ಈರೆನಲ ಚೈತ್ರಕ್ಕನಲ ಲವ್ ಮ್ಯಾರೇಜಾ ಅರೇಂಜ್ ಮ್ಯಾರೇಜಾ ಅರೇಂಜ್ ಮ್ಯಾರೇಜ್ ಆತ
ಇನ್ನ ಹಾಗಾಗಿ ಏನೊಂದಿಲ್ಲ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜಾ ಲವ್ ಮ್ಯಾರೇಜ್ ಅತ್ತೆ ಅರೇಂಜ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಲವ್ ಮ್ಯಾರೇಜ್ ಅತ್ತ ನಮ್ಮ ಮುಖ ಮತ್ತು ಏತು ವರ್ಷ ಲವ್ ಮಾಡ್ತಾ ಮಾರಾಯ 4 ವರ್ಷ ಲವ್ ಮಾಡ್ತಾ ಲವ್ ಮ್ಯಾರೇಜ್ ಲವ್ ಮ್ಯಾರೇಜ್ ನಿಗೆ ನೆಪ್ಪಿಜ್ಜಿ ಮರೆತೋತೀನಿ ಇತ್ತ ಮದಿ ಮ್ಯಾಕದ ಲವ್ ಮ್ಯಾರೇಜ್ ಲವ್ ಪುಟ್ಟನಾಗನೆ ಲವ್ ಮಾಡ್ತಾ ಉಂಟು ಈಗ ಯಾನಿಸ್ತ ಬೆಡ್ ಹಿಡಿತೀರ ಅನ್ಸಿದ ಬೆಡ್ ಹಿಡಿತಾರೆ ಸೊ ಇಂಕನ ಇಂಚೆನ ನನ್ನ ಕೈ ಟಚ್ ಆಂಡ್ ನನಗೆ ಇದಕ್ಕೆ ಮಗದಿರಕ ಸಾಂಗ್ ಬರ್ತೇನೆ ತುಂಬ ಜನ್ಮದ ನೆನಪ ಅಂದ್ರೆ ಅದ ನೆಕ್ ಬಂದು ಲಾಟ್ ಹುಡುಕುಡಿ ಅಂಚ ನಿಖಿಲ್ ಎಣ್ಣಿ ಲೆಕ್ಕ ಎಂಕಲ್ನ ಲವ್ ಮ್ಯಾರೇಜ್ ಅತ್ತು ಅರೇಂಜ್ ಮ್ಯಾರೇಜ್ ಅರೇಂಜಿದ ಆಯ್ನ ಮ್ಯಾರೇಜ್ ಅಂಚ ಮ್ಯಾರೇಜ್ದ ಬಗ್ಗೆ ನಿಕ್ಲೆ ಪನ್ಪ ಇಲ್ಲೇ ವಿಷಯದ ಪನ್ನಾಗ ಯಾನ್ ಸಡನ್ ಎಂಕ್ಲೆಗ್ ಇಂಚನೆ ಒಂಜನ ಇಂಚ ಫೋಟೋ ತೋಜ ಇಂಚ ಇಂಚೊಂಜಿ ಪೊಣ್ಣೊಲ್ಲು ಅಲ್ಲಿಂದು ಅಂಚ ಎಂಕ್ ಓಕೆ ಅಂಚ ಎಂಕಲ್ ಅಂಚ 3 ಇಯರ್ ಪೋಯ ಟೆಂಪಲ್ ಫಸ್ಟ್ ಟೆಂಪಲ್ ತೀನಿ ವೀರನಾರಾಯಣ ಟೆಂಪಲ್ ಕುಲಶೇಖರ್ ತೂಯಿನಿ ಅಂಚ ತೋದು ಐದಕ್ಕ ಪೂರ ಫಿಕ್ಸ್ ಅಂಡ್ ಆಲ್ಮೋಸ್ಟ್ ಓಕೆ ಅಂದ ಐದಕ್ಕ ಫೆಬ್ರವರಿ 14 ದಾನಿ ಮರನಿ ಇಲ್ಲಡೆ ತೀಯರೆ ಹೋಯ್ನಿ ಅದು ಪಡೆದ ಬೊಕ್ಕ ಒಂಜಿ ಪ್ರೊಸೆಸ್ ಸ್ಟಾರ್ಟ್ ಆಂಡೆ ಆತಿ ಬೊಕ್ಕ ಏರ್ಲ ಮ್ಯಾರೇಜ್ ಆಂಡೆ ಅಂಚ ಅದು ಏರ್ಲ ಲವ್ ಮ್ಯಾರೇಜ್ ಪನ್ಪುನ ಟೆನ್ಷನ್ ಫುಲ್ ಹೊಡ್ಚಿ ಅರೇಂಜ್ ಮ್ಯಾರೇಜ್ ದಿವ್ಯಶ್ರೀ ಪನ್ಪುನಾರ ಕಮೆಂಟ್ ಪಡೆದ್ರೆ ಹೋಮ್ ಟೂರ್ ಮಲ್ಪಲೆ ಈರ್ನ ಮಲ್ಲ ಅತ್ತಿಗೆ ದಾದ ಜಾಬ್ ಮಲ್ಪುನಿ ಚೈತ್ರ ಕಡ ಎಂಕೊಂಜಿ ಹಾಯ್ ಪನ್ಪಲೆ ಸುರುಕು ಒಂಜಿ ಹಾಯ್ ಪನ್ಪಾಗ ದಿವ್ಯಶ್ರೀ ಗಂಜಿ ಹಾಯ್ ಓಕೆ ಹೋಮ್ ಟೂರ್ ಮಲ್ಪಲೆ ಪಂತೀರಿ ಖಂಡಿತವಾದ ಹೋಮ್ ಟೂರ್ ಮಲ್ಪಗ ಆಲ್ಮೋಸ್ಟ್ ಹೋಮ್ ನಿಕ್ಕಲು ಲಾಗಡೆ ತೂದುಪ್ಪರ್ ಆಂಡಲ ಒಂಜಿ ಹೋಮ್ ಟೂರ್ ಮಲ್ಪೋಡುಂಡು ತೂಕ ಒಂಜಿ ಮೇನ್ ಅದು ಹೋಮ್ ಟೂರ್ ಮಲ್ಪನ ಇಲ್ಲ ಅಂಚೆ ಕ್ಲೀನ್ ಆಗತ್ತ ಕ್ಲೀನ್ ಆಯ್ನಿ ನಮಕ್ ಪುರ್ಸೊತ್ತಪ್ಪುಜಿ ಮೂಲದ ಬೇರೆ ಡೇ ಉಪ್ಪ ಅಂಚ ಅದು ಖಂಡಿತವಾದ ಹೋಮ್ ಟೂರ್ ಮಲ್ಪ ಐದು ಬೊಕ್ಕ ಈರ್ನ ಮಲ್ಲ ಅತ್ತಿಗೆ ದಾದ ಜಾಬ್ ಮಲ್ಪುನಿ ಎನ್ನ ಮಲ್ಲ ಅತ್ತಿಗೆ ಇತ್ತೆ ಟೀಚರ್ ಪಂಡ ಕಂಪ್ಯೂಟರ್ ಟೀಚರ್ ಅದು ವರ್ಕ್ ಮಲ್ತೊಂದುಲ್ಲೇರು ಮಿಯಪದವು ಸ್ಕೂಲ್ಡು ಅಂಚ ಐಕ್ಕುದುಂಬು ಅಕ್ಷಯ ಕೇಂದ್ರ ಪನ್ಪಿನ ಒಂಚಿಂದ ಎಟ್ಟು ಜಾಬ್ ಮಲ್ತೊಂದಿತ್ತೇರು ಅಂಚ ಅಶು ಸ್ಯಾಂಡಿ ಪನ್ಪುನಾರ ಕಮೆಂಟ್ ಮಾಡಿದ್ರೆ ಪಮ್ಮಿ ಅತ್ತಿಗೆ ದಾದ ಜಾಬ್ ಮಲ್ಪುನು ಯಾಪ ಕುವೈಟಿಗೆ ಪೋಯರೆ ಪಂಡದು ಪಮ್ಮಿ ಅತ್ತಿಗೆ ನರ್ಸಿಂಗ್ ಆರು ಜಾಬು ಆಲ್ವಾಸ್ ಹಾಸ್ಪಿಟಲ್ ವರ್ಕ್ ಮಲ್ತೊಂದುಪ್ಪುನು ಕುವೈಟ್ಗೆ ಪೋಪುನ ನಾನೆಲ್ಲ ಫಿಕ್ಸ್ ಆತಿದೆ ಪಂಡ ಮಸ್ತ್ ಪ್ರೋಸೆಸ್ ಉಂಡಾತರ ಪಕ್ಕ ಪೋದು ಬರೆಯದ ಆಪಿಜಡಿಗೆ ಅಂಚ ಅದು ಚೂರು ವೆಯ್ಟಿಂಗ್ ನಾನೆಲ್ಲ ಟೈಮ್ ಪೋಂದೆ ಉಂಟು ಕರೆಕ್ಟ್ ಅದಕ್ಕಲ್ಲ ಆಯ್ತಾ ಅಂಚಿನ ರಿಪ್ಲೈಸ್ ಪಡೆದ ಬೈಚಿ ಅಂಚ ಅದು ವೆಯ್ಟಿಂಗ್ ಕವಿತಾ ಶೆಟ್ಟಿ ಪನ್ಪುನ ಈರೆಗ್ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮನ್ಪೆರೆ ಏರ್ ಸಪೋರ್ಟ್ ಮಾಡ್ತೀನಿ ಎಂಕ್ ಯೂಟ್ಯೂಬ್ ಚಾನಲ್ ಮಲ್ಪೆರೆ ಸಪೋರ್ಟ್ ಬಂದು ಸ್ಟಾರ್ಟಿಂಗ್ ಏರ್ಲ ಇಚ್ಚಾಂಡ್ ದಯಪಂಡ ಯೂಟ್ಯೂಬ್ ಚಾನಲ್ ಯಾನ್ ಇತ್ತತ್ತು 2013 ಎಂಕೆ ಯಾನೆ ಅಂಚಿ ಮನಸ್ಸು ಎನ್ನದು ಸ್ಟಾರ್ಟ್ ಮಲ್ದಿನಿ ಐಕದಾಲ ಸಪೋರ್ಟ್ ದಾಲ ಇಚ್ಚಾಂಡ್ ಐದು ಬೊಕ್ಕ ಲಾಗ್ ಮಲ್ಪೆರೆ ಸುಮಾರು ಜನ ಸಪೋರ್ಟ್ ಉಳ್ಳೇರು ಅವೇನ ಒರಿಯರಿನ ಪುದರ್ ಪಂಡ ಒರಿಯರಿನ ಬುಡ್ಡ ಬೊಕ್ಕ ಹಾಕ್ಲೇ ಬೇಜಾರ್ದೆ ಪಂಡ ಎನ್ನ ಫ್ಯಾಮಿಲಿ ಮೆಂಬರ್ಸ್ ಮಾತಿರ್ಲಿ ಎಂಕ್ ಸಪೋರ್ಟ್ ಮಲ್ದೇರು ಲಾಗ್ ಮಲ್ಪನಾಗ ಐನ್ ಶೇರ್ ಮಲ್ಪನ ಅವಾರ್ಡ್ ಐಕ್ ದದಾಲ ಕಂಟೆಂಟ್ ಹಾಕ್ಲಿ ಮೇನ್ ಅದು ಲಾಗ್ಡ್ ಹಾಕ್ಲೆ ಬರಿಯರ ಮನಸ್ಸು ಬೋಡು ಕೆಲವರಿಗೆ ಬರಿಯರ್ನೇ ಮನಸ್ಸು ಒಪ್ಪಿಸಿ ಒಂಥರ ನಾಚಿಕೆ ಎಪ್ಪುಂಡು ಅಂಚ ಬಟ್ ಎನ್ನ ಫ್ಯಾಮಿಲಿ ಆಲ್ಮೋಸ್ಟ್ ಇತ್ತು ಸೆಟ್ ಆದಿದೆ ಬಟ್ ಯಾನ್ ಇತ್ತೆ ಬರ್ಪೆ ಅಂದ ನಮಗೆ ಐಟಿ ಕ್ಯಾಮರಾ ಹೊತ್ತೊಂದು ಬರ್ಪೆ ಎಂದು ಫಿಕ್ಸ್ ಆದಲ್ಲಿ ಅಂಚ ಅದು ಮಾತೆಲ್ಲ ಇತ್ತು ಸಪೋರ್ಟ್ ಆದಲ್ಲಿ ಬೊಕ್ಕ ಎಂಕ್ ಮೇಯ್ನ್ ಅದು ಚೂರ್ ಚೂರ್ ಆಯ್ತು ವಿಷಯ ಪಂಡಿನ ಅಂಚ ಒಂಜಿ 2-3 ಜನಕ್ಲುಳ್ಳೇರು ಒಂಜಿ ಪುಷ್ಪರಾಜ್ ಕುಲಾಲ್ ಪಂದುಲ್ಲೇರು ಆರೆಂಕ್ ಒಂಚೂರು ಸಪೋರ್ಟ್ ಮಾಡ್ತೀರಿ ಅಪ್ಪ ನಮ್ಮ ಸ್ಟಾರ್ಟ್ ಮಾಡಿದ್ವಿ ಯಾನ್ ವೀಡಿಯೋಸ್ ಪಾಡೊಂದು ಉಪ್ಪುನಾಗ ಬೊಕ್ಕ ಆರೈ ಕೊಂಚ ಚೂರು ಸಪೋರ್ಟ್ ಕೊರಿಯರು ಇಂಚ ಮಲ್ಪುಲೆ ಪಂಡದು ಅರೆ ಕೊಂಚ ಮಲ್ಲ ಥ್ಯಾಂಕ್ಸ್ ಪುಷ್ಪರಾಜ್ ಕುಲಾಲ್ ಪಂದು ಬೊಕೊಂಚಿ ಎನ್ನ ಬಾವೆನೆ ಪುನೀತ್ ಚಿಪ್ಪಾರ್ ಪಂಡದು ಐಕ್ ಸುರುಕು ಚೂರು ಚೂರು ಸಬ್ ಟೈಟಲ್ ಮಾತ ಬರೆ ಅಂತೀರಿ ಬೊಕ್ಕ ಆ್ಯಂಡ್ ಸಬ್ ಟೈಟಲ್ ಪಾಡ್ನ ಉಂತ ಇದೆ ನಮ್ಮ ಲಾಗ್ ನಾರ್ಮಲ್ ಫ್ಯಾಮಿಲಿ ಲಾಗ್ ಏನಿದ್ರೆ ಮಸ್ತ್ ಪಾತಿರ್ದು ಐಕ್ ಆತಿಕ್ ಸಬ್ ಟೈಟಲ್ ಪಾಡ್ಯಾರೆ ನಮಕ್ ಆತ ಪಾಸಿಬಲ್ ಆಯ್ಜಿ ಐಕೋಸ್ಕರ ಏನು ಉಂತಾಯ ಬಟ್ ಆರ್ಲೆಡ್ ಸಪೋರ್ಟ್ ಮಲ್ದೇರಿ ಐದಕ್ಕ ಮಸ್ತ್ ವಿಡಿಯೋಸ್ ಮಲ್ಪೆರ್ಲ ಆರು ಒಟ್ಟಿಗೆ ಬತ್ತು ಸಪೋರ್ಟ್ ಮಲ್ದೇರಿ ಅಂಚ ಐದು ಬೊಕ್ಕ ಏನೊಟ್ಟಿಗೆ ಇಪ್ಪನ ಜವನಿಯರಿಗೆ ಮಾತೆಲ್ಲ ಸಪೋರ್ಟ್ ಮಲ್ದೇರಿ ಐದು ಬೊಕ್ಕ ಕೊಡೊಂಜಿ ಕ್ವಶನ್
ಆತ್ಮೀಯೆ bkcreation ದ ಫುಲ್ ಫಾರ್ಮ್ ದಾದೆ ಆತ್ಮೀಯೆ ಪಂಡ bkcreation ದ ಫುಲ್ ಫಾರ್ಮ್ ದಾದ ಪಂದಕೇಂದಿರು ಬಿ ಪಂಡ ಯಾನೆ ಭರತ್ ಪಂಡ್ ಕೆ ಪಂಡಲ ಯಾನೆ ಕುಲಾಲ್ ಪಂಡದು ಭರತ್ ಕುಲಾಲ್ ಕ್ರಿಯೇಷನ್ ಪಂಡ ಬಾತು ಕುಲಾಲ್ ಕ್ರಿಯೇಷನ್ ಬಿ ಬಾತು ಪಂಡ ಒಂಜಿ ಒಂಜಿ ನೇಮ್ ಟ್ರೆಂಡಿಂಗ್ ಆದಿತ್ತು ಇತ್ತೆತ್ತು ದುಂಬು 2013-14 ಮಾತ ಬಾತು ಕುಲಾಲ್ ಪಂಡ ಏರು ಪಂಪಿನಂಜೆ ಪುದರ್ದ ಬಗ್ಗೆನೆ ಫೇಸ್ಬುಕ್ ಕೂಡ ಆಲ್ಮೋಸ್ಟ್ ಚರ್ಚೆ ಆದಿತ್ತಂದು ಅಂಚ ಬಾತು ಕುಲಾಲ್ ಕ್ರಿಯೇಷನ್ ಪಂದು ಎನ್ನ ಪುದರ್ನೆ ಅಂದೀನಿ ಶ್ರಾವ್ಯ ಬಂಗೇರ ಪಂಪಿನರ್ ಸೇಮ್ ಕ್ವಶನ್ ಪಡೆದ್ರೆ ಮಲ್ಲಿಕಾತಿಗೆ ದಾದ ಜಾಬ್ ಮಾಡ್ಕೊಂಡು ಪಂಡದು ಸೇಮ್ ಟೀಚರ್ ಎನ್ಆರ್ ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಇನ್ಕಮ್ ಏತ್ ಬರ್ಕೊಂಡು ಬೊಕ್ಕ ಯೂಟ್ಯೂಬ್ ಓಪನ್ ಮಲ್ಪರೆ ಈರೆಗ್ ಏರಿ ಇನ್ಸ್ಪಿರೇಷನ್ ಯೂಟ್ಯೂಬ್ ಇನ್ಕಮ್ ಅವೇ ಅನ್ ಪನ್ಲೆಗನೆ ನಾನು ಐತ ಬಗ್ಗೆ ಒಂಜಿ ಡೀಟೇಲ್ ಆದ ವಿಡಿಯೋ ಮಲ್ಪೆ ನಿಗ್ಲೆಗ್ ಯೂಟ್ಯೂಬ್ ಇನ್ಕಮ್ ಏತ್ ಬರ್ತಂದು ದಾದ ವಿಷಯ ಪಂಡದು ಅಂಚನೆ ಯೂಟ್ಯೂಬ್ ಓಪನ್ ಮಲ್ಪೆರೆ ಈರೆಗ್ ಏರಿ ಇನ್ಸ್ಪಿರೇಷನ್ ಯೂಟ್ಯೂಬ್ ಓಪನ್ ಮಲ್ಪರೆ ಸದ್ಯಕ್ಕೆ ಫಸ್ಟ್ಗೆ ಮಲ್ಲ ಇನ್ಸ್ಪಿರೇಷನ್ ಎಲ್ಲ ಇಜ್ಜಂದೆ ಬಣ್ಣವೇ ಪನ್ನೆ ಎಕಡೆ ಪನ್ಲೆಗನೆ ಯಾನು ಜಸ್ಟ್ ಯಾನು ತುಂಬ ಒಂದು ಐ ಟಿ ಐ ಉಪ್ಪುನಾಗ ಬೊಕ ಏನು ಎಡಿಟಿಂಗ್ ಕಲ್ತೊಂದಿತ್ತೆ ಆ ಟೈಮುಡು ಯಾನು ಐ ಟಿ ಐಡ್ಲ ಉಪ್ಪುನಾಗ ಯಾನೊಂಜಿ ಎಲ್ಲ ಡ್ರಾಮಾ ಸಾಂಗ್ಸ್ ಪೂರ ಮಲ್ತಿತ್ತೆ ಅವಾಗ ಆ ಸಾಂಗ್ ನಂಜಿ ಎಂಕ್ ಯಾನ್ ಮಲ್ತಿನಂಚಿನ ಸಾಂಗ್ ನಂಜಿ ಮಾತ್ರ ತೆರಿಪಾವುಡು ಪನ್ಪಿನೊಂಜಿ ಆಸೆ ಇತ್ತನ ಅವಾಗ ಐಕ್ಕೋಸ್ಕರ ಯಾನು ಯೂಟ್ಯೂಬ್ ಓಪನ್ ಮಾಡ್ತೀನಿ ಅಂಚಾನ ಒಂಜಿ ವಿಡಿಯೋ ಮಾತ ಪಾಡ್ದಿತ್ತೆ ಅಂತ ವ್ಯೂಸ್ ಆದಿತ್ತು ಬಟ್ ಅವು ಕಾಪಿರೈಟ್ ಕಂಟೆಂಟ್ ಏನು ಹಿಡ್ದವ್ರು ಐಕದಲ್ಲ ಪೇಮೆಂಟ್ ಅವಡ ಅಂಚಿನ ಮದ್ದಾಲ ಇಜ್ಜಂಡೆ ಅವಾಗ ಐತ ಬಗ್ಗೆ ಆತ ಫೋಕಸ್ ಎಲ್ಲ ಮಂದಿಜಿ ಅನ್ ಜಸ್ಟ್ ವಿಡಿಯೋ ಪಾಡೋದಿತ್ತೆ ಆತಿ ಶಾರ್ಟಿ ವೈಬ್ಸ್ ಯೂಟ್ಯೂಬ್ ಇನ್ಕಮ್ ಏತ್ ಬರ್ಪುಂಡು ಪಂದು ಕಮೆಂಟ್ ಪಾಡ್ತಾರೆ ಮಾತೆರೆಗ್ಲ ಇನ್ಕಮ್ ಏತ್ ಬರ್ಪುಂಡಿ ಒಂಜಿ ಕ್ಯೂರಿಯಾಸಿಟಿ ಎತ್ತಂದೆ ಐಕೆ ಏತ್ ಎಫರ್ಟ್ ನಿಗಲ ಪಾಡಿಯರ್ ಬಂದಿಯರ್ಲ ಒಂಜಿ ಕ್ವಶನ್ ಮಲ್ದಿಚೇರಿ ಖಂಡಿತವಾದ ಪನ್ಪೆ ನಿಕ್ಲ ಕ್ಯೂರಿಯಾಸಿಟಿ ನಾನು ಒಂದು ದಿನ ಬ್ರೇಕ್ ಮಲ್ಪೆ ಏತ್ ಇನ್ಕಮ್ ಬರ್ಪನ್ ಪಂಡದು ಚೈತ್ರ ಕುಲಾಲ್ ಪನ್ಪನಾರ ಕಮೆಂಟ್ ಮಾಡಿದ್ರಿ ಚೈತ್ರ ಅಕ್ಕ ಬೊಕ್ಕ ಈರ್ನ ಲವ್ ಮ್ಯಾರೇಜ್ ಈರೆಗ್ ಬೊಕ್ಕ ಚೈತ್ರ ಅಕ್ಕಗೆ ಏಜ್ ಏತ್ ಪಂಡದು ಎಕಡೆ ಬಲ್ನಕನೆ ಎಂಕಲ್ನ ಅರೇಂಜ್ ಮ್ಯಾರೇಜ್ ಲವ್ ಮ್ಯಾರೇಜ್ ಅತ್ತು ಬೊಕ್ಕ ಏಜ್ ಚೈತ್ರಗೆ ಏಜ್ ಇರುತ್ತೆ ಅಲ್ಲಿಗೆ 23 ಎನ್ನ 29 ಆದ 30 ಮುಟ್ಟ ಎತ್ತೆ ಅಲ್ಲ 24 ರನ್ನಿಂಗ್ ಆಗಿದೆ ಚೈತ್ರ ಕೆ ಪನ್ಪುನಾರ ಹಾಯ್ ಚೈತ್ರ ಓ ಕಾಲೇಜ್ B.Ed ಮಾಲ್ಪುನಿ ಹಾಯ್ ಚೈತ್ರ ಯಾನ ಲೀಲಾವತಿ ಶೆಟ್ಟಿ ಕಾಲೇಜ್ ಕಾವೂರು ಎಂ ಶೆಟ್ಟಿ ಕಾಲೇಜ್ ಉಂಡು ಐಟ್ ಎಂಕನ B.Ed ದ ಲೀಲಾವತಿ ಶೆಟ್ಟಿ ಕಾಲೇಜ್ ಅಂಚನೆ SP ಕುಲಾಲ್ ಪಮ್ಮಿ ಅತ್ತಿಗೆ ಕುವೈಟ್ಗೆ ಪೋಪುಜೆರಿ ಪಮ್ಮಿ ಅತ್ತಿಗೆ ಕುವೈಟ್ಗೆ ಪೋಪೆರ್ ಅಂಡ ಐಕ್ ಪೋಯರೆಗ್ ಮಸ್ತ್ ಪ್ರೋಸೆಸ್ ಉಂಡು ಅಂಚ ಅದು ಐಕ್ ನಲ್ಲ ವೆಯ್ಟಿಂಗ್ ಉಂಡು ರಪಕ್ಕ ಏರಿಯಾಗೆ ಅಂಚ ದೇವರು ಪಯರ ಆಪೋಸಿ ಕಾಸು ಇತ್ತನ ಅವನ ಮಡ ಆತೆ ಕಾಸು ಕಟ್ಟದು ರಪಕ್ಕ ಕಟ್ಪರಡಿ ಮೆಟ್ಟು ಚೂರು ಪ್ರೋಸೆಸ್ ಉಂಟು ಅಂಚ ಅದು ವೆಯ್ಟಿಂಗ್ ಸತೀಶ್ ದೇವಾಡಿಗ ಪನ್ಪುನಾರು ನಿಕ್ಲೆನ ಬಾಬು ಯಾಪ ಬರ್ಪುಂಡು ನಿಕ್ಲೆ ಗರ್ಲ್ ಬಾಬಾ ವಾ ಬಾಯ್ ಬಾಬಾ ವಾ ಎಂಚಿನ ಅದು ಮಾರ್ಕೆಟ್ ಕೇಳಂದಲ್ಲಿ ಆಕ್ಚುಲಿ ಐಟೆ ರಿಪ್ಲೈ ಕೊಡ್ದಿತ್ತ ದಾದ ಬೋಡೈನೆಂದು ಎತ್ತುಕೊರ್ಪರ ಪಂಡದೆ ನೋ ಪಂದ ರಿಪ್ಲೈ ಕೊಡ್ದಿತ್ತೇವೆ ಐಕ್ ತೇಜಸ್ವಿನಿ ಪನ್ಪನಾರ್ಲಂಜಿ ಕಮೆಂಟ್ ಮಾಡಿದ್ರೆ ಬೇಗ ಪಂಡ್ಲೆ ಅನ್ನ ಆರು ಮಾರ್ಕೆಟ್ ಕನತು ಕೊರ್ಪೆರಿಗೆ ಪಂಡದೆ ಆರು ಫಣ್ಣ ಅದಕ್ಕೆ ಏನಿನಿ ಎಂಕಲ್ಲ ಫಣ್ಣ ಅದೇ ರಿಪ್ಲೈ ಕೊರ್ನಿ ಅವೇ ಸದ್ಯಗ ಅಂಚಿನ ಆಲೋಚನೆ ಇಜ್ಜಿ ಮದಿಮ್ಯಾಯಿನೊಟ್ಟಿಗೆ ಜೋಕ್ಲು ಮಲ್ಪೋಡು ಅನ್ಪುಣಂಚಿನ ರೂಲ್ಸ್ ದಾಲ ಇಜ್ಜಿ ಬಟ್ ಒಂಚೂರು ಸಮಯ ಪೋಪು ನಾನು ಎಜುಕೇಶನ್ ಕಂಪ್ಲೀಟ್ ಆಗೋಡು ಸೊ ಚೂರು ಸಮಯ ಪೋಪು ಶಿವರಾಮ್ ಕುಲಾಲ್ ಪನ್ಪುನಾರು ಸೋನ ತಿಂಗಳಿಗೂ ದೂರಾಂಡಲ ದೇವಸ್ಥಾನಕ್ಕೆ ಪೋಯರೆ ಪ್ಲ್ಯಾನ್ ಮಾಡ್ತಾರ ಸೋನ ತಿಂಗಳಿಗೂ ದೇವಸ್ಥಾನ ಪೋಪನಂಚಿನ ಪ್ಲ್ಯಾನ್ ದಾಲ ಇಜ್ಜಿ ಆಂಡ ನನ್ನ ಒಂಜಿ ಟೆಂಪಲ್ ಒಂಜಿ ಪೋಯರ್ ಉಂಡು ಒಂಜಿ ಪೂಜೆ ಉಂಡಿಗೆ ಒಂಜಿ ಕದ್ರಿ ಟೆಂಪಲ್ ಪೋಯರ್ ಉಂಡು ಅಂತೆ ಕುಡ್ಲಾಡು ಬೊಕ್ಕ ಬೇತೆ ಮಲ್ಲ ದೇವಸ್ಥಾನ ಪೋಪನಂಚಿನ ಆಲೋಚನೆ ದಾಲ ಇಜ್ಜಿ ಅಕ್ಷು ಶಿವು ಪನ್ಪುನಾರ್ ಕಮೆಂಟ್ ಮಾಡಿದೇರಿ when is your birthday and where is Mallika's native place and when is their wedding day niklena videos kushi aapundu miss man pande tupe thank you so much Akshu Shivu when is your birthday enna birthday battadu January 19 ತಾರೀಕಿಗೆ enna birthday ನಿನ್ನ ಯಾಕದೆ July 6 July 6 ಗೆ
6ಗೆ 6 ಬುಕ್ಕ ವೇರ್ ಈಸ್ ಮಲ್ಲಿಕಸ್ ನೇಟಿವ್ ಪ್ಲೇಸ್ ಪಂಡ ಒಂದು ಆತ ನಮ್ಮನೆ ಇಲ್ಲ ನೇಟಿವ್ ಪ್ಲೇಸ್ ಬತ್ತದ ಕಲತ್ತೂರು ಪಂಡದು ಅಂಚಿ ಕುಂಬಳೆ ಸೈಡ್ ಕೇರಳ ಸ್ಟೇಟ್ ಬೊಕ್ಕ ಅಕ್ಕಲ್ನ ವೆಡ್ಡಿಂಗ್ ಡೇ ಬತ್ತದು ಅವೆ ಏಪ್ರಿಲ್ 21 ವೆಡ್ಡಿಂಗ್ ಡೇ ಬತ್ತದು ಏಪ್ರಿಲ್ 21 ಅಂಚ ನಿಕ್ಲ ವಿಡಿಯೋ ಖುಷಿ ಆಪನು ಥ್ಯಾಂಕ್ ಯು ಸೋ ಮಚ್ ಅಕ್ಷು ಶಿವು ಜಯಂತ ಪೂಜಾರಿ ಪನ್ಪುನಾರ ಕಮೆಂಟ್ ಮಾಡಿದೆ ಈರ್ನ ಪಮ್ಮಿ ಅತ್ತಿಗೆ ಹಾಸ್ಪಿಟಲ್ ಇತ್ತೀರಿ ಅವ್ರನ್ನ ಅಮ್ಮಲ ಇತ್ತೀರಿ ಅವ ಯಾರು ಹಾಸ್ಪಿಟಲ್ ಡೇ ಜಾಬ್ ಅಂಚ ಏನಿಡಿದವರು ಈರಿಗೆ ತೀಯರದಿ ಕೇರು ಸವಿತಾ ರವಿ ಪನ್ಪುನಾರು ಈರು ದಾಯಿ ಪೇಮೆಂಟ್ ರಿವೀಲ್ ಮಲ್ದಿಜರು ಯೂಟ್ಯೂಬ್ ದಾ ಪಂದ್ ಕಮೆಂಟ್ ಪಾಡ್ದೆ ನಾನು ಪನ್ಲೆಗನೆ ಮಾತಿರಗಿಲ್ಲ ಕಾಸ್ತ ಬಗ್ಗೆ ಭಯಂಕರ ಇಂಟ್ರೆಸ್ಟ್ ಉಂಟು ಖಂಡಿತವಾಗಲ ರಿವೀಲ್ ಮಲ್ಪಯಾನ ನೆಕ್ಸ್ಟ್ ವಿಡಿಯೋ ಶಿಲ್ಪಾ ಎಂ ಪನ್ಪ ನೀವು ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಾಡಲಿಕ್ಕೆ ಏನು ಕಾರಣ ಪಂದು ಕಮೆಂಟ್ ಪಾಡ್ದು ಎಡ್ಡ ಕ್ವಶನ್ ಆ್ಯಕ್ಚುಲಿ ದಾದ ರೀಸನ್ ಪಂಡದು ಒಂಜಿ ಕ್ವಶನ್ ರೀಸನ್ ದಾಲಜನ್ ಯಾನೊಂಜಿ ಎಲ್ಲೆಡ್ ದಿಂಚಲ ಒಂಜಿ ಆರ್ಟಿಸ್ಟ್ ಆದ ಬತ್ತನೆ ಒಂಜಿ ಎಲ್ಲೆಡ್ ಆಜಿನ ಕ್ಲಾಸ್ ಹಿಡಿದು ಬೊಕ್ಕನೆ ಯಕ್ಷಗಾನ ಆರ್ಟಿಸ್ಟ್ ಒಂಜಿ ಫಸ್ಟ್ PUC ಮುಟ್ಟ ಯಕ್ಷಗಾನಡೇ ಇತ್ತೇನು ಐಡ್ದು ಬೊಕ್ಕ PUC ಹಿಡ್ದು ಬೊಕ್ಕ ಒಂಜಿ ಆಜಿ ವರ್ಷ ಡ್ರಾಮಾ ಫೀಲ್ಡ್ ಹಿಡಿತೆ ಐಡ್ದು ಬೊಕ್ಕ ಕೊರೋನಾ ಮಾತ ಬತ್ತಂದು ಯಾನು ಎಡಿಟಿಂಗ್ ಕಲ್ತು ಒಂದು ವರ್ಕ್ಲ ಸ್ಟಾರ್ಟ್ ಮಾಡಿದೆ ಆ ಟೈಮ್ ಡೆಂಕ್ ನಾಟಕ ಬುಡೋಡ ಅದು ಬತ್ತಂದೆ ಪಂಡ ಯಾನು ವೆಡ್ಡಿಂಗ್ ಫೀಲ್ಡ್ ಹಿಡಿತು ನಡೆದವಾರ ನಂಗೆ ನೈಟ್ ಶೂಟ್ ಉಪ್ಪುಂಡು ಪ್ಲಸ್ ಮದಿ ಮೆಹಂದಿ ವೆಡ್ಡಿಂಗ್ ಶೂಟ್ ಉಪ್ಪನಾಗ ನಮ್ಮ ಮೆಹಂದಿ ಶೂಟ್ ಉಪ್ಪನಾಗ ನಮಕ್ ಡ್ರಾಮಾಗೆ ಹೋದ ಆ್ಯಕ್ಟ್ ಮಲ್ಪಾರ ಆಪೋಸಿಟ್ ಪಂಡ ಅವಳ ಸೇಮ್ ನೈಟ್ ಆ್ಯಪ್ನೆ ಮುಲ್ಲ ನೈಟ್ ಆ್ಯಪ್ ನಂಚಾದ ಹೆಂಗೆ ಅವೇನು ಬುಡೋಡ ಅದು ಬತ್ತಾನೆ ಪಂಡ ಡ್ರಾಮಾಡು ಮಲ್ಲ ಖಾಲಿ ಒಂಜಿ ಎಂಟರ್ಟೈನ್ಮೆಂಟ್ ಬೊಕೊಂಜಿ ಖುಷಿಗೆ ಪಡೋದು ಮಲ್ಪಡೋದು ನಮ್ಮ ಕೈಟ್ ಮಲ್ಲ ಜೀವನ ಸಾಗಿಸಾರ ಅಂತೂ ಕಷ್ಟ ಇತ್ತಂದು ಅದಕ್ಕೋಸ್ಕರ ನಮ್ಮ ಬುಡೋಡ ಅದು ಬತ್ತಂದು ಐಡ್ದು ಬೊಕ್ಕಲ ನಮಕ್ ದಾದಾಲಂಜಿ ಆ್ಯಕ್ಟಿಂಗ್ ನಮ್ಮ ಮನಸ್ಸು ಡುಪ್ಪುನಾಗ ನಮಕ್ ದಾದಾಂಡಲಂಜಿ ಜನಕ್ಕುಲ್ನ ಅಭಿಮಾನ ಪಡೆಯೋಡು ಪಂಪಿನ ಒಂಜಿ ಮನಸ್ಸು ಆಸೆ ಇರ್ಪುಂಡು ಒಂಜಿ ಬೇದದಾಲು ಆರ್ಟಿಸ್ಟ್ ಆಯ್ನ ಒಂಜಿ ಅಭಿಮಾನಿ ನಾಕ್ಲೇನು ಒಂಜಿ ಪಡೆಯೋನಂಚಿನ ಒಂಜೊಂದು ಮಾತ್ರ ಒಪ್ಪುಂಡು ಬೇತೆ ಮಲ್ಲದಾಲ ಒಂದು ಐಟ್ ಟಾರ್ಗೆಟ್ ದಿಯರ್ ಆಪಿಸಿ ನಮಕ್ ಅವು ನಮ್ಮ ಎಂಟರ್ಟೈನ್ಮೆಂಟ್ ಮಲ್ತೊಂದು ಉಪ್ಪೊಡು ದಾದಾನ ಪನ್ಪುಂಡು ಆಸೆ ಅದಕ್ಕೋಸ್ಕರ ಯೂಟ್ಯೂಬ್ಡು ವ್ಲಾಗ್ ಮಲ್ಪೇರೆ ಸ್ಟಾರ್ಟ್ ಮಾಡ್ತೀನಿ ಅಂಚಾದು ಎತ್ತು ಜನ ನಮ್ಮ ಲೈಕ್ ಮಲ್ಪೇರು ಎತ್ತು ಜನ ಹೇಟ್ ಮಲ್ಪೇರು ಗೊತ್ತೇಜಿ ಬಟ್ ನಮಕ್ ಆಪಿನೇನು ನಾವು ಮಲ್ತೊಂದು ಪೋವೊಂದಿಲ್ಲ ಆತಿ ಅಮ್ಮೈಟ್ ಮಸ್ತ್ ಜನ ಪನ್ಪೇರಿ ಕೆಲವು ಮಸ್ತ್ ಕಾಮೆಂಟ್ ಬ್ಯಾಡ್ ಕಾಮೆಂಟ್ ಮಾತ ಬರೊಂದು ಉಪ್ಪುಂಡು ಬಟ್ ಐನು ನಮ್ಮ ದಾಲ ಮಲ್ಪೇಜಿ ಅಕ್ಕಲ್ನ ದೃಷ್ಟಿಡ್ ಅಂಚಾದಿಪ್ಪು ಬಟ್ ಮಾತೇನ ದೃಷ್ಟಿಡ್ಲ ನಮ್ಮ ಅಂಚ ಅವಳೊಂದಾಲ ಇಚ್ಚಿ ತುಯ್ಯರ್ ಎಷ್ಟು ಇತ್ತು ನಾಕು ತೂಪೇರು ನಮ್ಮ ತೂಲೆ ಪಂದು ಫೋರ್ಸ್ ಮಲ್ಪೇರಲ್ಲ ಆಪಿಸಿ ಮುಲ್ಪ ಪೋಡಿತ್ತು ನಾನು ಅಕ್ಲೆಗೆ ಇಷ್ಟ ಇತ್ತನ ತೂಪೇರು ಇಷ್ಟ ಇಜ್ಜಿಂದ ತೂ ಅಂದೆ ಕುಳ್ಳೇರು ಆತೆ ಅಂಚ ಅದು ಒಂಜೇ ರೀಸನ್ ಒಂಜಿ ಆರ್ಟಿಸ್ಟ್ ಆದ ಎಂಕ್ ನಡಲಾತ್ ಜನಕುಲ ಎದುರು ತೋಜೋ ಒಂದು ಉಪ್ಪೊಡು ಪಂಚಾಯತ್ ಜನಕುಲಿಗೆ ಖುಷಿ ಕೊರೊಂದು ಉಪ್ಪೊಡು ಎನ್ನಂಜಿ ಆಸೆ ಆತೆ ಬೇತದಾಲ ವಿಷಯ ಇಜ್ಜಿ ಕೂಡಂಜಿ ಲಾಸ್ಟ್ ಕ್ವಶನ್ ಧನ್ವಿತಾ ಶೆಟ್ಟಿ ಪನ್ಪುನಾರು ಯೂಟ್ಯೂಬ್ ಸ್ಯಾಲರಿ ಅಂದು ಕಮೆಂಟ್ ಪಾಡ್ದೆ ಅಂಚೆ ಯೂಟ್ಯೂಬ್ ಸ್ಯಾಲರಿದ ಬಗ್ಗೆ ಮಸ್ತ್ ಕ್ವಶನ್ ಮಸ್ತ್ ಜನ ಕ್ವಶನ್ ಮಾಡಿದೇರಿ ಏತ್ ಬರ್ಪುನೊಂದು ನಾನು ಪರ್ಫೆಕ್ಟ್ ಆದ ನಿಕ್ಲೆಗ್ ರಿವೀಲ್ ಮಲ್ಪೆ ದಾದ ವಿಷಯ ಪಂಡದು ನನ್ನಂಜಿ ವಿಡಿಯೋಡು ಇದಕ್ಕೆ ಕ್ವಶನ್ ಆ್ಯಂಡ್ ಆನ್ಸರ್ ವಿಡಿಯೋ ಮುಗಿಂದು ಬೇತದಾಲ ವಿಷಯ ಇಜ್ಜಿ ಕ್ವಶನ್ ಆನ್ಸರ್ ಪೋಸ್ಟ್ಗೂ ಮಾತ ಕಮೆಂಟ್ ಪಾಡಿನಂಚಿನ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಕಲ್ನ ಅಭಿಮಾನಾಗ ಮಸ್ತ್ ಥ್ಯಾಂಕ್ಸ್ ಐನಾತ್ ನಮ್ಮ ಚಾನಲ್ದ ಬಗ್ಗೆ ಒಂಜಾತ್ ಜನಕ್ಲೆ ಪನ್ಲೆ ಸಪೋರ್ಟ್ ಮಲ್ಪಲೆ ಮಸ್ತ್ ಜನ ನಿಕ್ಕ ತೂವೊಂದಿತ್ತರ್ನ ಮಾತ್ರ ನಮಕ್ಕಲ ಒಂಜಿ ದಾದಾಲ ಮಲ್ಪುಗ ಅಂದ ಆಪುಂಡು ನಿಕ್ಲು ತೂಪುನ ಸ್ಟಾಪ್ ಮಲ್ತರು ತೂವೊಂದಿಜ್ಜರು ಪಂಡ ಬೊಕ ನಮಕ್ಕಲ ವಿಡಿಯೋ ಮಲ್ಪರ ಆತಿ ಇಂಟ್ರೆಸ್ಟ್ ಆಪಿಸಿ ಅದಕ್ಕೋಸ್ಕರ ಐನಾತ್ ವಿಡಿಯೋ ತೂವೊಂದುಪ್ಲೆ ಎಡ್ಡೆ ಆಯ್ಜಿಂದ ಡೈರೆಕ್ಟ್ ಬಲ್ಲೆ ನಮಕ್ ದಾಲ ಬೇಜಾರಿಜೇಟ್ ಇಂಥ ವಿಡಿಯೋನಾಗ ಎಡ್ಡೆ ಆದಿಜಿ ಎಂಕ್ಲೆ ಡೈರೆಕ್ಟ್ ಬಲ್ಲೆ ಐನಾತ್ ಒಂಜಿ ವಿಡಿಯೋ ಒಂಚೂರಾಲ ತೆಲಿಪಾಯರನಿಕ್ಲೆ ಟ್ರೈ ಮಲ್ತೊಂದುಪ್ಪ ನಿಕ್ಲೆ ಎಂಟರ್ಟೈನ್ಮೆಂಟ್ ಕೊರ ಟ್ರೈ ಮಲ್ತೊಂದುಪ್ಪ ಕೆಲವೊಂಜಿ ಪೊಸಿಷನ್ ಆಪುಜಿ ದಾಲ ಮಲ್ಪೇರ ಆಪುಜಿ ಅದಕ್ಕೋಸ್ಕರ ಐನಾತ್ ಸಪೋರ್ಟ್ ಮಲ್ಪಲೆ ವೀಡಿಯೋಸ್ ಮಾತ ತೂವೊಂದುಪ್ಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಂಜಿ ಇನ್ಸ್ಟಾಡು ಒಂಜಿ ಸ್ಟೋರಿ ಮಾತ ಪಾಡ್ದು ಇಂಕ್ಲೆಗೆ ಸಪೋರ್ಟ್ ಮಲ್ಪಲೆ ಆತಕ್ಕೆ ಏನೊಂದು
పెద్దాల విషయజీ అడేగు నీకు చైత్రదాల పంటారండి వ్యూవర్స్ నాకಲ್ಲ ಏರ್ ಮಾತು ಎಂಕನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಮಾತಾಡಿ ಎಂಕನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಲೆ ಲೈಕ್ ಮಾಡ್ತಲೆ ಶೇರ್ ಮಾಡ್ತಲೆ ಅಂಚನೆ ಸಪೋರ್ಟ್ ಮಾಡ್ತಲೆ ವಿಡಿಯೋಸ್ ಮಾತ್ರ ತಗೊಂಡಿಪ್ಪಲೆ ಅದೇ పెద్దాల విషయజీ అపగందంద ఈ క్వశ్చన్ అండ్ ఆన్సర్ ఈ వీడియోను ఇడేగా ఎండ్ మంతుందల నెక్స్ట్ వీడియో తిక్కుగా అట్లా టేక్ కేర్ బై బై సీ యూ ರೆಕಾರ್ಡ್ ಕೊಡ್ತಾನೆ ಅದ ಗೀತೆ ಮತ್ತೆ ಪಾತಿರದೆ ರೆಕಾರ್ಡ್ ಕೊಡ್ದು ಪೆರಲ್ಲಿ కదా ಯಾ ಬರ್ತೀನಿ ನಿಂಗೆ ಕುರ್ತಿಸಿ ಒತ್ತಿನ ಅಡ್ಡ ಸರಿ ಆತನ ದಾಲ ಹಚ್ಚಿಂದ ನಾನ ಕೊರುಡು ಪಕ್ಕ ನೆನಪು ನೀರು ಕೊಡ್ತನು ರೆಕಾರ್ಡ್